ಫ್ರೆಂಡ್ಸ್ ಎಂಚೆಲ್ಲರು ಮಾತೆಲ್ಲ ಇನಿ ಐತಾರ 23 ತಾರೀಕು ಮಸ್ತ್ ದಿನ ಅದಕ್ಕೆ ಯೂಟ್ಯೂಬ್ ಮಂತಂದ್ರಲೆ ಇತ್ತೆ ಮೂರು ಏನು ಮಟನ್ ಕಜಿಪ್ ಮಂತದೆ ಮಟನ್ ಸಾರು ಮಟನ್ ಸುಕ್ಕ ಫಸ್ಟ್ ಟೈಮ್ ಅಂತ ನಾನು ಸೋಕಾತಂಡು ಇತ್ತೆ ಜೋಳದ ರೊಟ್ಟಿ ಮನ್ಪಕಂದಿಲ್ಲ ಅವಳ ಗೊತ್ತಜ್ಜಿ ಸಕ್ಸಸ್ ಆಪನಂದು ಹೊರರು ಸೋಕಾಪ್ಜಿ ತಂಡ ಏನು ಯೂಟ್ಯೂಬ್ ತೂದು ಮನ್ಪನ ನಮ್ಮ ಹುಡುಗ್ರು ಮನ್ಪುಜತಂಚ ನೀರು ಬೆಚ್ಚದಿತ್ತೆ ಐಕ್ ಪೊಡಿ ಪಾಡೋಡು ಎಂಚೂರು ನೀರು ಕಮ್ಮಿ ಪಡ್ತೆ ಅವ್ರ ನೀರು ಜಾಸ್ತಿ ಆಪು ನಿಂಗೆ ಗೊತ್ತುಜಿ ಅವರ ಸರಿ ಆಪುಂಡ್ರ ಲಗಾಡಿ ಪೋಪುಂಡು ಇದು ಚೂರೇನು ಅಂಚನೆ ಬೆಚ್ಚೋಗ್ದೈತೆ ಕೈ ಸೋಕುನ ದೊಡವು ನಮ್ಮ ಕಾತು ಗೊತ್ತಿಪ್ಪುಜದ ಎಕ್ಸ್ಪೀರಿಯನ್ಸ್ ಮಟನ್ ಸಾರು ಇದು ಮಟನ್ ಸುಕ್ಕ ಮಸ್ತ್ ಸೋಕತ್ತುಂಡು ಚೆರಿ ಉಡುಬಿತ್ತಿಪ್ಪುನ ನೆತ್ತ ಮರ ಮಸ್ತ್ ಮೂಲಿಪ್ಪುಂಡು ರೋಡ್ ಸೈಡು ಬಟ್ ಎಲ್ಲ ಕೊಯ್ಪುಜರು ಅಂಗಡಿ ಕೊಂಡು ತಿನ್ಪೇರು ಪಂಡ ಆಗ್ಲೇ ಏನೋ ಆಗ್ಲು ಜಾಸ್ತಿ ಕೊಯ್ಪುಜರು ಫುಲ್ ಕಾಲು ನೆನ್ಪುಜರು ಒಂದು ಪಕ್ಷಿ ಪ್ರದೀಪೇರು ಏನೇ ಪಂಡ ಪೋಂಡ ಪಿದೈ ಪೋಂಡ ವೀಡಿಯೋ ಅನ್ಪೇಪ ಒಂದು ರೆಡಿ ಅಂಗಡಿ ಪಾತ್ರೆ ಬಾಡೋದು ಚೊಂಡು ನಿನ್ನೆ ಸೋಕು ನಾದಿ ಸಾಡು ಮಸ್ತ್ ಬೆಚ್ಚುಂಡು వేరెండల జోలದ ರೊಟ್ಟಿ ಮಾಡ್ಕೊಂಡು ಕಲ್ಪೋಡತೆ ತಿನ್ನೋಡು ರಾತ್ರಿ ಬರ ಬತ್ತೋಕೇನು ಎದ್ದು ಮರತ್ತೋದಿ ಪುಂಡೆಗೆ ಕಂಡ ಆತು ಚಂಡಿ ಅಂತ ಇಲ್ದೇವೆ ಪುರ ಪುಡ ಹೌದು ನಂದು ಜೋಳದ ರೊಟ್ಟಿ ಬಿಚ್ಚ
ಸೌತ್ ಆಫ್ರಿಕಾದ ಆಸ್ಟ್ರೇಲಿಯಾ ಪೂರ ನೆಟ್ ನಾಲ್ಕು ರೋಜೆ ದಿನ ತಿನ್ನೋಡ್ಬೇಕತ್ತೆ ಅದು ಅಲ್ಲ ಪುನಃ ಅದು ತಿಂತೀನಿ ಇಟ್ಟೇನೆ ದಿತ್ತೆ ಜಾಸ್ತಿಂದ ಒಂದುಂಡಿ పొడి కమ్మి పొడి జాస్తి అన్నాను ఇచ్చి పొడి పాడిపోయారు అది లేదు పొడి ఇట్టు మన పేరు తీతారా ಟಿಫಿನ್ ಬಾಕ್ಸ್ ಬೇ ಪ್ಲೇಟ್ ಸ್ವೀಟ್ ಕಾರ್ನ ಬಾರಿ ಇಷ್ಟ ಅನ್ಗೆಂಬೆ ಅರೆ ಅಜ್ಜಿಗೆ ಸ್ಪೆಷಲ್ ಥ್ಯಾಂಕ್ಸ್ ಅಂದೆ ಕೊನದವ್ರನ್ನೇ ಬಂತಿದ್ದೀರಿ ಬೋಡಿತ್ತಂಡ ಜೋಳದ ರೊಟ್ಟಿ ಮನೆ ಬರಿಸ್ತಿದ್ವು ഒരു ആനീസെല്ലാം സോക്കാതിത്തത് ഫസ്റ്റത്തെ സോക്കായിച്ചാവു എന്തിത്തത് അയ്യോ അയ്യോ ഞാൻ സ്റ്റവ് ഇതിപ്പോ ഞാൻ ചേട്ടാ ചേർന്ന് പിള്ളേരായിരുന്നു ಲಿಂಕದು ಎಂದನಿಗೂ ಸುತ್ತಗಾಯ ಇದಾಯ್ತು ಅಂದ್ರೆ ರೆಕ್ಕೆದಲ್ಲಿ ಕರುಂಡು ಇದು ಅಪ್ಪ ಜನ ಅಕ್ಕಿ ರೊಟ್ಟಿಲಿ ಹಾಪುಜದೆ ಅಲ್ಲೊಂದು ಕಲ್ಪು ಅದು ಮನ್ಪೇರ್ಗೈತಾ ಒಂದು ಪೊಡಿಕ್ಲ ಅಕ್ಕಿ ರೊಟ್ಟಿ ಮನ್ಪೇರಿ ನಾಕು ಅದು ದಿಂಪ ತರಕಾರಿದ ವೇಸ್ಟ್ ಪುಲ್ಲೆ ಮುಗಿನಿಂಟಾಗಿ ನಿದ್ರೆ ಬಂದಿದೆ ಗೊತ್ತಲೇ ಜಾಸ್ತಿ ಒತ್ತಿರಲ್ಲಿ ಚಪಾತಿ ಲಟ್ಟಿ ಸಂಡನೆ ಜಾಸ್ತಿ ಲಟ್ಟಿ ಸಂಡ ಇಜ್ಜಿ ಐಕೆ ಮಸ್ತ್ ಪ್ರೆಷರ್ ಪಾಡ್ಯಾರಲ್ಲಿ ಜಾಸ್ತಿ ಐನ ಪ್ರೆಷರ್ ಕೊಡ್ದು ಲಟ್ಟಿ ಸಂಡ ಸೈಡ್ ಕ್ರಾಕ್ ಇಪ್ಪಾರಲ್ಲಿ ಹೌದಾ ಅಲಾಪ ಚಂಚ ఆయన కిందికి మళ్ళా కొట్టున్నా వైన్ మాట్లాడుతున్నా Sprite the bottle and down into and this is a real Sprite. ಖಾಲಿ ಅಂಡವು ಇಂದೆಲ್ಲ ಸುಕ್ಕ ಪ್ರಣಿಕೆ ಕಾಣುತ್ತೆ ದೇಸೋ ಕಂಡ ಅದೇ ಹೇಳ್ತದೆ ಇನ್ನೂ 500 ವರ್ಷ ಇರುತ್ತೆ ಸ್ಟ್ರಾಂಗ್ ಇದೆ ஃபீல்டு தெரியலையே கொஞ்சம் மேலே தெரியுது ஓகேவா
ಸುಪ್ಸನಿನ ಚೆನ್ನಾಗಿದೆ ಇವಾಗ ಇದು ಸುಪ್ಸಂಗೆ ತುಂಬಾ ಚೆನ್ನಾಗಿ ಇದು ಬ್ರೆಡ್ ನಾ ಓಕೆ ಓಕೆ ಅಲ್ಲ ಇಟ್ಟು ತುಲೆ ಕಾರ್ ದೆಕ್ಕೊಡಂಡ ಇಂಚ ಶೋರೂಮ್ದಲ್ಲಿ ಕನೆಪ್ಪುಂಡು ಅಲ್ಲಿ ಬರ್ತದೆ ದೆಕ್ಕೊಡು ಮೂಲು ಇತ್ತೆ ಇಂಚ ತೆಕ್ಕೊಂದಿಲ್ಲೇರು ನೆಟ್ ನೊರೆ ಬರ್ಪುಂಡು €1 ಪಾಡೋಡು ನೆಟ್ ತುಲೆ ನೆಕ್ ದುಡ್ಡು ಪಾಡೋಡು 3 ಕಾಯಿನ್ ಪಾಡ್ದನ €1 ಪಾಡ್ನು ನೆನ್ ಒತ್ತೋಡು ಅಪ್ಪಗ ನೊರೆ ಬರ್ಪುಂಡು ಬುಕ್ಕ ಅಂದೊಂಜಿ ನೀರು ದಪ್ರಂಡು ನೆನ್ ಪಾಡ್ನು ನೀರು ಇದಕ್ಕೆ ದೆಕ್ಕದಾಂಡ ನಮ್ಮ ಇಲ್ಲಲ್ಲಿ ಪುರ ಬಕೆಟ್ ಪುರ ದೆಕ್ಕಿರಜ್ಜಿ ದಾಂಡ ನಾನ ಏನು ಪತ್ತೋಡ ಇತ್ತೆ ಬುಕ್ಕ ಪಾಡ್ದ ನೀರು ಪಂಡವು ಮಸ್ತ್ ಸ್ಪೀಡ್ ಇತ್ತದ ನೀರು ಮಸ್ತ್ ಯೂಸ್ ಆಪುಜ ಅದೇ ಹಾಂ ನೀರು ಮಸ್ತ್ ಯೂಸ್ ಆಪುಜ ಅದೇ ಅವು ಬ್ಲೂದು ಹೆಂಚಿನ ಅವ ಅವೆಂಚಿನ ಅಂದೆ ಹಾಂ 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 ಲೆಂಚದಕ್ಕಿರ್ಬೇಕು ಅಲ್ಪ ವಾಕ್ಯೂಮ್ದುಂಡು ಪಂಡ ಗಾಡಿದ ಉಲ್ಲ ಇದ ಕಜವುದಕ್ಕಿರು ಇದಕ್ಕೆಲ್ಲ ನೀರು ಸ್ಪೀಡ್ ಬರ್ಕೊಂಡು ಸ್ಪೀಡ್ ಬನ್ನ ಕ್ಲೀನ್ ಹಾಕೊಂಡು ಬೊಕ್ಕ ನೀರು ಜಾಸ್ತಿ ಯೂಸ್ ಹಾಕುದು ಟೋಟಲ್ 330 ರೂಪಾಯಿ ಬೋರ್ಡು ಮಸ್ತ್ ಗಲೀಜ್ ಆತಂಡೆ ಅವು ನೊರೆ ಹರ್ಪುಂಡಿ ನೀರು ದೆಕ್ಕೊಂದುಲ್ಲೇರು ಇಲ್ಲೆಂಚ ಸ್ಪೀಡ್ ಇಪ್ಪುಂಡು ಇಲ್ಲಲ್ಲಿ ಪುರ ದೆಕ್ಕಿ ಇಂಚನೆ ದೆಕ್ಕದು ಇಲ್ಲಲ್ಲಿ ಪುರ ದೆಕ್ಕ ನಮ್ಮ ಬಕೆಟ್ ನೀರು ಮಸ್ತ್ ವೇಸ್ಟ್ ಮನ್ಪ ಅಂಚ ಪುರತ ಮೂಲ ಈ ನೀರು ವಾಪಸ್ ರೀಸೈಕಲ್ ಆಪದತನ ಉಳಿತ ಚಂಡಿ ಒರೆಸೊಂದುಲ್ಲೇರು ಎಂದುವೆ ಮಸ್ತ್ ಕಾರ್ ದೀಪ ಉಂತವಳಿ ನಮ್ಮ ವಾಶ್ ಮಂತ್ ನಾಡು